guys, welcome back to my YouTube channel. Ini Pinkilan la bajjei pejjara ida totogu. Ondu nina baldi pejjara bajjei. Goni mata kanada molla pejjara. I gobbera idina. Tulu bajjei jero inal. Engla radne koilda bajjei deida. Teppere janolleru. ಇದು ಸೋಕುಂಡು ಕಲರ್ పెజ్జు నాలోలాల్ పింకీ పజిరిన్ పుని బలా ಇಂದು ಲಿಂಬೆದ ದೈನ ಅರ್ಧೇ ತೋರ್ಸ ನನ್ನ ಲಾಸ್ತಿ ಜೈಟ್ ಲಿಂಬೆ ಒಂದೊಂದು ಕೆಲವು ಜನ ತರ ಅಡ್ನೆ ಗೋಯಿಲ್ದ ಉಣ್ಗುದ ದಿಪ್ಪುದೆತ್ತದು ನಮ್ಮನೆ ಲೇಟ್ ನೆಟಂಜಿ ಉಂಡು ಪುಲಿ ಪೂವತ್ತು ನಾತೆ ನೆಕ್ಕ ಇಂಚಿನ ಮನ್ಪೇರು ಕಾಯಿ ಪುಲಿ ಪುಲಿ ಉಂಡು ಉಪ್ಪಾಡು ಮಾತ ಪಾಡುವೇರು ಪುಲಿ ಇಂಚ ಬರ್ತುಂಡು ಮೂಲುಂಡು ಈ ಮರಟ್ ಆ ಮರಟ್ ಬಲ್ಪುಗ್ ಮಸ್ತ್ ಚಳಿ ಅಂಚೈತೆ ತಂಪು ತಂಪು ಗಾಳಿ ಬರೋನುಂಟು ಗೈಸ್ ಬಜ್ಜೆ ಪೆಜ್ಜೆರೆ ಅದಲ್ಲ ಎಂಕ್ಲು ಜನ ಮಂತಿ ಈಜ ದೇಪಂಡ ಮುರಾನಿ ಬಜ್ಜೆ ತೆಪ್ಪುನಾಗ ಅಲ್ಪದ ಬಜ್ಜೆ ತೆಪ್ಪರೆ ಪೋನಾಗ ಜನ ಮಂತಿ ಇತ್ತ ಈ ಸರ್ತಿ ಒಂತೆ ಬಜ್ಜೆನೆ ಟೆಪ್ಪುನಿ ಐಕ್ ಜನದಾಲ ಮಂತಿ ಈಜೆ ಆನೆ ಪೆಜ್ಜುವೆ ಐವಾಗ ಚೂರು ಅಪ್ಪ ಪೆಜ್ಜುವೆರು ನೆಟೆ ಒಂತೆ ಬಜ್ಜೆ ಇಪ್ಪುನತ ಐಕ್ ಎಂಕ್ಲೆನೆತ್ತ ಬೇಲೆ ಪುರ ಮಂತ್ಪ ಇತ್ತೆ ಬೇಗ ಬೇಗ ಬಜ್ಜೆ ಪೆಜ್ಜೆ ದಾವಡು ಅಪ್ಪ ಇಲ್ಲಾಗ ಪೋಯರು ಇತ್ತೆ ಇಲ್ಲಾರ್ದು ಬರ್ಪೇರು ಅಪ್ಪಗ ಒಂತೆ ಪೆಜ್ಜಿ ದಾಪುಂಡು ಒಂತೆ ಪೆಜ್ಜಿ ದಾಯ್ಬುಕ್ಕ ತುಂಬೊಂದು ಕೊನೊಂಡಾಂಡು
ಗೈಸ್ ಯಾನ್ ನಿಕ್ಲೆ ಒಂಜಿ ಗ್ರೀನ್ ಟೀ ದ ಬಗ್ಗೆ ಪನೊಂದುಲ್ಲೆ ಎಂಟೈನಿ ಗ್ರೀನ್ ಟೀ ಟ್ಯಾಬ್ಲೆಟ್ಸ್ ಉಂಡು ಒಂಜಿ ಪ್ಯಾಕೆಡ್ ರಡ್ಡ್ ತಿಕ್ಕೊಂಡು ನೆಟ್ ಒಂಜಿ ಪ್ಯಾಕೆಡ್ ಇರುವ ಟ್ಯಾಬ್ಲೆಟ್ಸ್ ತಿಕ್ಕುಂಡು ಇಂದು ಲಾವಲ್ ಗ್ರೀನ್ ಟೀ ಪವರ್ ಆಫ್ ನೇಚರ್ ಮೇಡ್ ಫ್ರಮ್ ರಿಯಲ್ ಗ್ರೀನ್ ಟೀ ಎಕ್ಸ್ಟ್ರಾಕ್ಟ್ ಇಂದು ಗ್ರೀನ್ ಆಪಲ್ ಫ್ಲೇವರ್ಡ್ ಉಂಡು ನಿಕ್ಲೆ ಒಂಜಿ ಟ್ಯಾಬ್ಲೆಟ್ಸ್ ದೆತ್ತದ ನೀರ್ ಪಾನ ನಿಕ್ಲೆ ಇನ್ಸ್ಟಂಟ್ ಆದ ನಿಕ್ಲೆ ಗ್ರೀನ್ ಟೀ ರೆಡಿ ಆಪುಂಡು ಇಂದು ವರ್ಲ್ಡ್ ಟೇಸ್ಟಿಯಸ್ಟ್ ಗ್ರೀನ್ ಟೀ ನಿಕ್ಲಿಗೆ ಯಾನ್ ತೂಪವೇನೆ ಯಾನ್ ಎಂಚ ಪರ್ಪೆ ಪಂದ್ ಲಾವಲ್ ಗ್ರೀನ್ ಟೀ ನೆಟ್ ಒಂಜಿ ಪ್ಯಾಕೆಟ್ ಇರುವ ಟ್ಯಾಬ್ಲೆಟ್ಸ್ ಇಪ್ಪುಂಡು ಒಂಜಿ ಟ್ಯಾಬ್ಲೆಟ್ಸ್ ದೇತದ ನಿಕ್ಲಿ ನೀರ್ ಪಾಡೋಡು ಈ ಟ್ಯಾಬ್ಲೆಟ್ಸ್ ಯಾನ್ ನೀರ್ಗ್ ಪಾಡೊಂದುಲ್ಲೆ ಬಬಲ್ಸ್ ರೀತಿ ಕರಗುಂಡವು ನಮ್ಮ ಗ್ರೀನ್ ಟೀ ರೆಡಿ ಆತಂಡು ಗ್ರೀನ್ ಆಪಲ್ ಫ್ಲೇವರ್ ಒಂದು ಪರ್ರೆಲ್ಲ ಟೇಸ್ಟ್ ಆದುಂಡು ಯಾನಿಗ್ಲೆ ಟೇಸ್ಟ್ ಮಲ್ಪನ್ಪೆ ಈ ಲಾವಲ್ ಗ್ರೀನ್ ಟೀ ದ ಬೆನಿಫಿಟ್ಸ್ ದಾದ ಪಂಡ ಇಂಪ್ರೂವ್ ಬ್ರೈನ್ ಫಂಕ್ಷನ್ ಕೀಪ್ ಯುವರ್ ಹಾರ್ಟ್ ಹೆಲ್ದಿ ಐಬೊಕ ಫ್ಯಾಟ್ ಲಾಸ್ ಮನ್ಪುಂಡು ಅಂಚನೆ ಗ್ಲೋಯಿಂಗ್ ಸ್ಕಿನ್ ಆಂಟಿ ಏಜಿಂಗ್ ಐಬೊಕ ಹೆಲ್ತಿ ಲಿವರ್ ಈ ಲಾವಲ್ ಗ್ರೀನ್ ಟೀ ನಿಕ್ಲೆ ಮಸ್ತ್ ಬೆನಿಫಿಟ್ಸ್ ಉಂಡು ನಿಕ್ಲೆಗ್ಲ ಲಾವಲ್ ಗ್ರೀನ್ ಟೀ ದ ಟ್ಯಾಬ್ಲೆಟ್ಸ್ ಬೋರ್ಡ್ ಅಂಡ ಯಾನ್ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊರ್ದಿಪ್ಪೆ ನಿಕ್ಲೆ ಅಲ್ಪ ಪೋದು ಪರ್ಚೇಸ್ ಮನ್ಪೊಲಿ ನಿಕ್ಲೆ ಅದ ಅನ್ಪುನಿ ಕಂಗ ತಮ್ಮದಲ್ಲಿ ಬುಡ್ಪವನ ಇಟ್ ಬಾಡ್ರಂಡ ಎಲ್ಲೆಲ್ಲಿ ತಾರಾಯಿ ಸೊಕ್ಕೊಂಡು ಅವು ಉಂಡ 18 ತಿಂಗಳದ ಬೊಂಡ ಪಿಂಕಿ ಒಂಚೂರು ಹೆಲ್ಪ್ ಮನ್ಪದೆ ಇಡೀ ಇಂದು ಕಂಡ ತಿರ್ಗದ್ ಬತ್ತಲ್ಲ ಅವ್ರು ಇಲ್ಲಲ್ಲಿ ಬಚ್ಚಿದ್ ಪೋಯಿನಿಲ್ಲ ಡೇ ಕಾಲು ಬಜ್ಜೆ ತೆಪ್ಪು ಒಂದು ಕಂಗದ ಮುದೆಯಲ್ಲಿ ಕ್ವಾಡೋಡ ಅಪ್ಪ ಬಜ್ಜೆ ಜಾಸ್ತಿ ಅಪ್ಪ போய் இல்லாட போய் பலா பிங்க்லாம் இல்லடப்பா பலா போய் பலா பக்கவா ராத்திராண்டு நமக்கு இல்லாத வேலைஜா ಯಾರ ಪಾತಿರ್ನಕ್ಕೆ ಬಲ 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 ಕಲಿಯಿರುತ್ತೆ ಬೇಗ ಪಿಂಕಿಲ ನೆಟ್ಲಾಡ್ಕೊಂಡಲ್ಲ ಮುರಾನಿ ತುಪ್ಪ ಏನಿಟ್ಟು ತೌತೆ ಆದ್ಲಾತ ನೊಂಜಿ ರಡ್ ಮೂಜಿ ತೌತೆ ಆತದ ಬದನೆ ಅಂಡಲ್ಲ ಆತನು ಉಲ್ಪುಂಡು ಹಾಂ ಮೂಲೊಂಜಿ ಬದನೆ ಆತಂಡು ಅಲ್ಪ ರಡ್ಡ ಒಂಚೂರು ಬೇತೆ ಲತ್ತಾನೆ ರಡ್ಡ ಆತನು ರಡ್ಡು ಜನಕ್ಕೆ ಯಾವ ಇತ್ತು ರಡ್ಡು ಲತ್ತಾನೆ ಅವಕ್ಕ ಕೆಂಬುಡೇನ ಅಂದು ಅವು ಕುಂಬುಡಗೆ ಕೆಂಬುಡೇನು ಕುಂಬುಡನ ಇಂಚಿನ ಬಂಡೇರು ಬಸಾಲೆ ಎತ್ತೆ ಕುಲ್ನಾತಿ ಹಳ್ಳಿ ಮನೆ ತಕ್ಲು ಮಸ್ತ್ ಬಸಾಲೆ ಪೂರ ಮಲ್ತದ ಮಾರ್ದೇರು ಏತ್ ಕಟ್ಟಿಗೆ 30 ರೂಪಾಯಿ ಏತ ಪನೊಂದಿತ್ತೇರು ಅಂಚನೆ ಎಂಕ್ಲ ಬಸಾಲೆ ಮಂತದ ನಾನು ಮಸ್ತ್ ಬಸಾಲೆ ಹಾಕೊಂಡು ಇವಾಗ ಎಂಕ್ಲ ಮಾರುವ ಬೊಕ ಗೊತ್ತಿಜ್ಜಿ ಕೆಲವೊಂದು ಸರ್ತಿ ರೋಗ ಮತ ಸ್ಟಾರ್ಟ್ ಅಪ್ನ ಈಗ ಪನೇರ ಆಪ್ಚಿ ಎಂಕ್ಲ ಅಲ್ಪ ನಡ್ದಿತ್ತ ಬಸಾಲೆ ಈಗ ರೋಗ ಮತ ಸ್ಟಾರ್ಟ್ ಆದಿತ್ತೇನೆ ಎಂಕ್ ಬಸಾಲೆ ಇಷ್ಟ ಅವ ಮಾತ್ರ ಇತ್ತೆ ತೆಗುಲ್ನಾತೆ ನರ್ತಿನ ಮಾತ್ರ ಕೊಯ್ಯರ ಆಪುಚಿತ್ತೆ ಎಂಕ್ಲೆ ಕಜಿಪು ಗಾಂಡ ಯಾವ ಮಾರ್ರೆ ಬೊಕ್ಕ ಕಜಿಪುಗ್ಲ ದಾಲೆ ಪುಚತಿತ್ತೆ ಅಂಚ ಎಂಕ್ಲ ಇಲ್ಲದ ಬೆತ್ತಡಿ ಹೋಗ್ಬನಿ ಏಸ ಮರ್ಲೆಕ್ಕ ತೋಜು ನಾಲ್ ಕಾಲೇಜ್ ಬತ್ತಿನತ ಅಂಚ ಡ್ಯಾಮ್ ಕಟ್ಟರೋ ಯಾವ ಡ್ಯಾಮ್ಗು ಏ ಪೋಪ್ನಿ ಡ್ಯಾಮ್ಗು ಶನಿವಾರ ರಜೆನಾ ಸಂಕ್ರಾಂತಿಗೆ ಎನ್ನ ಲೆಕ್ಕ ಕೊರ್ಪೆ ರಜೆ ಎನ್ನ ಲೆಕ್ಕ ನಿಕ್ ರಜೆ ಕೊರ್ಪೆ ಡ್ಯಾಮ್ ತೀಯರ ಹೋಯ್ ಅಲ್ಲೊಂದು ಗೊಬ್ಬುದು ಬ್ರೋರ್ಕ ಅಲ್ದಾದ ನೀರುಂಡಾ ಇನಿ ತಾಯಿ ಬ್ಲಾಗ್ ನೀಡು ಏನು ಅಂತಂದಿಲ್ಲ ನನ್ನೊಂದು ವೀಡಿಯೋದ ಟಿಕೆ ತಿಕ್ಕು ಆತ್ನೇಟ ಟೇಕ್ ಕೇರ್ ಬಾಯ್ ಬಾಯ್ ಮಲ್ಲೆಜ್ಜಿ ಬಾಯ್ ಟೇಕ್ ಕೇರ್ ಬಾಯ್ ಬಾಯ್ ನಿಕ್ಲ ಬಾಯ್ ಬಾಯ್